ನಮಸ್ಕಾರ ಮಾತೆರೆಗ್ಲ ಎಂಕ್ಲ ಕೋಡೆ ಬಾಯ್ದ ಕೋಡೆ ಮೂಲು ಗೆಟ್ ಟುಗೆದರ್ ಇತ್ತಂಡ ಪೂರ ಫ್ಯಾಮಿಲೀಸ್ ತಿಕ್ಕೇರು ಮಸ್ತ್ ಗಮ್ಮತ್ತಾಂಡ ಯಾನ್ ವೀಡಿಯೋಸ್ ಪೂರ ಮಲ್ದೆ ತೂಕ ಅವು ಅರ್ಧಂಬರ್ಧ ಪೂರ ಉಂಡು ಪಾಡ್ಗ ಏನ ಬಲ್ಲೋ ಇಪ್ಪನ ಪೂರ ಇತ್ತಂಡು ಮಸ್ತ್ ಸಮಯದ ಬೊಕ್ಕ ಮಸ್ತ್ ಜನ ಒಟ್ಟಾಯಿನಿ ಪೂರ ತಿಕ್ಕದೇರಿ ಈ ಸಲ ಅಂಚ ಎಂಕ್ಲಿನಿ ಮೈಸೂರು ಪಿದಡ್ನಿ ಇಂಚೆನೆ ಸಡನ್ ಪ್ಲ್ಯಾನ್ ಅಂಡ್ ಹೋದ್ ಬರ್ಕಂದ ರೋಡ್ ಟ್ರಿಪ್ ಎಂಕಲೆ ಮಸ್ತ್ ಜನದಲ್ಲ ಇಜ್ಜೆರ ಅಂಚ ಮೈಸೂರು ಪಿದಡ್ನಿ ನಮ್ಮ ಎಂಕ್ಲವ್ರಿ ಹಣ್ಣು ಬಾಕಿಲ್ಲೆ ಬರ್ರೆ ಆಯ್ ಎನ್ನ ಕಜಿನ್ ಆಯ್ ಏನ ಕುಡ್ಲಾಕ್ ಪೋತೆ ನಾನು ಆಯ್ ಬನ್ನ ಮುಟ್ಟೆ ಕಾಪೋಡು ಕೊಟ್ಟುಂಡವು ಅಂಚೆ ಇಂಚ ಪತ್ತೊಂದು ಕೈ ತಲ್ಪದು ಆಹಾ ಅನ್ನು ಮಾಮಟ ಕೇಳಲೆ ಕೊನೈ ಸಾಗರ ಅವೇನು ಒಯ್ಪುಂತುಲ್ಲೆ ಆಯ್ಕೆ ಬ್ಯಾನ್ ಓಕೆ ಬೊಕ್ಕ ಫ್ರೈ ಮಲ್ಪುಲೆ ಟ್ರಿಪ್ ಕಾಡೆ ಸ್ಟಾರ್ಟ್ ಆಗ್ತದ ಎಂಕುಲು ಪುತ್ತೂರು ಕಡತ ಅಣ್ಣಗೊಂಜಿ ಜೋರು ನಿದ್ರೆ ಮಾಡ್ರೆ ಆ ಕೋಡೆ ಮಾಲ್ ಬಾರ್ದಿನ ಮಿಕ್ಸ್ ಆತನ್ಗೆ ರಾತ್ರದ ಆತಮ್ಮ ನಾಟಕನೇ ಅನ್ಪುನ ಸಾಯಿ ಚೋಚ ಎಂಗಳೊಂಜಿ ಬ್ಲಾಂಕೆಟ್ ಬಹರೆ ನಡೆದು ಇಡೆ ಬೈದ ನಾವು ಇಡೀ ತಿರುಗುಂಡು ಆಯ್ ಓಡೆ ಪೋಪೆ ಅಡೆ ಪೋಪುಂಡು ಏನ ಪೂರ ಕಂತೀನಿ ಎಂಕಲ್ ಸುಳ್ಯ ರೀಚ್ ಆಯ ಮುಲ್ಪ ಏನ ಬೋಳಾಸ್ ಅಂದ ಶಾಪ್ ಉಂಡು ಅಲ್ಪಾರ್ದು ಏನ ಕ್ಯಾಶ್ ಬೊಕ್ಕ ಏನಿಂದ ಚಿಪ್ಸ್ ಬನಾನಾ ಚಿಪ್ಸ್ ಬೊಕ್ಕ ಡ್ರೈ ನಟ್ಸ್ ಬೋಳಾಸ್ ಯಾ ಸಾಯ್ ತಗೇನ ಕಾರ್ ರೆಡಿಗೆ ಹೋತು ಓಪನ್ ಅನ್ಬೋ ಹೆಚ್ಚಿನಂಬ ಅಜ್ಜಿಲ ಪುಲಿಲ್ಲ ಒಟ್ಟಿಗೆ ಕಾಫಿ ಬೋಡೆ ಬುರ್ಚೆಗೆ ಅಮ್ಮ ಬೋಡೆ ಕೇಂಡೆ ಎಂಕಲ ಏನ ಕೂರ್ಗು ಎಂಟರ್ ಆಯ ಶೋಕೊಂಡು ವ್ಯೂ ಏನ ಮಧುರ ಮಧುರ ಮೌನ ಅವಲ್ಲ ಇಂದು ತುಲ ನಂಬಿದವರ ಕಾಲಿನ ಕಲ್ಪತರು ನೀ ನಾ ನಮಕ ನಮ್ಮೂರ ಮಂದಾರ ಹೂವೇ ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಏರೋಪ್ಲೇನ್ ಮಾಡ್ಬೋದು
ಅಂಕಲ್ ಕೂರ್ಗ್ ಪಾಸ ಒಂದಿಲ್ಲ ಇಂದೇನ ಕರ್ಮ ಜ್ಯೂಸ್ ದ ಶಾಪ್ ಶಾಪ್ ಉಂಡು ಸೀನರಿ ಮೂಲ ಓಲ್ ಗಾಡಿ ಉಂಟಲ್ಲ ಆಯ್ತು ಸೀನರಿ ಅಪ್ಲೈಯರ್ ಅದೇ ಕರ್ಮ ಜ್ಯೂಸ್ ತಡೆಬೋದು ಆರೆಂಜ್ ಜ್ಯೂಸ್ ಬೋಡು ಅನ್ನೊಂದುಲ್ಲಿ ಹಾ ಸಾಯಿ ನಾಟಕ ಮನ್ಪರ ಸರ್ ಅಲ್ಲೇ ಕಾಟ್ಲಾ ಫಿಶ್ಗೆ ಮಡಿಕೇರಿ ಸ್ಪೆಷಲ್ ಕುಶಾಲ್ ನಗರದಲ್ಪೇನ ಗುಡ್ಡೆ ಹೊಸರವ್ರಿಗೆ ಅಲ್ಪೊಂಜಿ ರೆಸ್ಟೋರೆಂಟ್ ತಿಕ್ಕೊಂಡು ನಾಡ್ ಲಾಸ್ಟ್ ಒಂದು ತಿಕ್ಕೊಂಡು ನಾನ್ ವೆಜ್ ರೆಸ್ಟೋರೆಂಟ್ ಅಂಚ ಮೀಲ್ಸ್ ಆರ್ಡರ್ ಮಲ್ತ ಬೊಕ್ಕ ಏನ ಕೂರ್ಗ್ ಸ್ಟೈಲ್ ಚಿಕನ್ ಫ್ರೈ ಆರ್ಡರ್ ಮಲ್ತ ಆಯರಡ ಪುಂಡಿ ಬೇಪು ಅನ್ಬ ಸೈತುಗೆ ಕೂರ್ಗಿ ಸ್ಟೈಲ್ ಚಿಕನ್ ಮೊಕಲ್ನ ಪಂಜಿಲ ಎಡ್ಡೆ ಹಾಕೊಂಡು ಯಾನ್ ತಿಂತಜ್ಜಿ ಬಡ್ಕೆಯಿಂದ ಇಂದು ಕೂರ್ಗಿ ಸ್ಟೈಲ್ ಚಿಕನ್ ಮೀನು ಓಕೆ ಓಕೆ ಇರ್ತಲ್ಲ ಆತ ಎಡ್ಡೆ ಹಾಪುಜಿ ಮೊಕಲ್ನ ಮೀನು ನಮ್ಮ ಊರ್ದೆಲ್ಲ ಕಾಪುಜಿ ಅಂಡ ಚಿಕನ್ ಎಡ್ಡೆ ಹಾಕೊಂಡು ಏನುಂಡು ಇದು ಗ್ರೇವಿ ಎಂಕಲ್ ಮೈಸೂರು ರೀಚ್ ಆಯ ಮುಲ್ಪ ಏನ ರೈಲ್ವೆ ಮ್ಯೂಸಿಯಂ ಒಂದುಂಡು ಐಕ್ ಬತ್ತ ಮಾತ್ರ ಪಾರ್ಕಿಂಗ್ ಅದೇ ಏನ ವಾಯ್ಸ್ ಪೋಂದುಂಡು ದಾಯಗೊಂದು ಗೊತ್ತಜ್ಜಿ ಎಂಕಲ್ ಇತ್ತ ರೈಲ್ವೆ ಮ್ಯೂಸಿಯಂ ಬತ್ತ ಎಂಕಲ್ ಮೈಸೂರು ರೈಲ್ವೆ ಮ್ಯೂಸಿಯಂ ಬತ್ತ ಟ್ರೈನ್ ಮುಲ್ತ ರೈಲ್ವೆ ಸ್ಟೇಷನ್ So I don't touch. And show kondate. Yeah. Come, let's go inside and come. Ena Vinita? Gauge per round. Sai chuchu train. Mulupu washroom, mama. Ma, ₹100 the coin.
ಬ್ಯಾಕ್ ಸೈಡ್ ಕೊಲ್ಲೋಡೆ ಹ್ಯಾಪಿ ಏರೇ ಖುಷಿ ಆಯ್ತಿನಲ್ಲ ಸಾಯ್ ಖುಷಿ ಅಪ್ಪ ಎಜ್ಜಿ ಜಾವು ಟಾಯ್ ಟ್ರೈನ್ ಎಂದು ವರ್ಕ್ ಆಪುಜಿ ಅವಳು ತು ಲೇತ್ ಮಲ್ಲ ಸ್ಟೇಷನ್ ಸೆಟಪ್ ಶೋಕೊಂಡು ಬ್ಯಾಂಡ್ ಗ್ರೂಪ್ಗೆ ಶೋಕ್ ಆತಂಡು ಮೂಲು ಜೋಕುಲ್ನ ಗೊಬ್ಬುನ ಏರಿಯಾ ಉಂಡು ಇಂದು ರೈಲ್ವೆ ಸ್ಟೇಷನ್ ಲಕ್ಕ ಮಲ್ದೇರ್ ವೆರಿ ನೈಸ್ ನೆತ್ತವಲ್ಲ ಇದನ ಉಂಡು ಇಂಡೋರ್ಗೆ ಒಳ್ಳೆಯದು Don't touch. Don't touch. Don't touch. ಎಂದು ಬರುತ್ತಲ್ಲ ಎಂಕಲ್ನ ರೈಲ್ವೆ ಮ್ಯೂಸಿಯಂ ತೂದಾಂಡ್ ಗಾಡಿ ದಡೆ ಪೋಂದುಲ್ಲ ನನ್ನ ಓಡೆ ಪೋಪಿನಿಂದ ಗೊತ್ತುಜ್ಜಿ ನನ್ನ ರೂಮ್ ಮೂಲೆ ಸಿಟ್ಟಿಡ್ ತೂವೋಡು ರೂಮ್ಲ ಮಂದಜ್ಜಿ ಎಂಕಲ್ ಪಂಡ ಹೋಟೆಲ್ ತೂವೋಡು ಆಯ್ತು ಬೊಕ್ಕ ಬಯ್ಯ ದಾದಾಂಡಲ್ಲ ಸಿಟಿ ತೊಲೆ ಶಾಪಿಂಗ್ ಇತ್ತಿಂಡ ಫುಡ್ ದಾದಾಂಡಲ್ಲ ತೂವೋಡು ಸಾಯ್ ತುಪ್ಪ ಏನೋ ಟಾಯ್ಗಿತ್ತು ನೀರು ಅವ ಆರ್ ಟ್ರೈನ್ ಅದೇವೋ ಟ್ರೈನೇ ಆತ್ಮಲ್ಲ ಚಿಪ್ಸ್ ಓಡೆ ಪೂರ ಫಿನಿಶ್ ಮನ್ಪೆರಿಜ್ಜಿ ಶೇರ್ ಮಲ್ಪೋಡು ಪೂರ ಇಡಲ್ಲ In 300 meters, turn left. The palace right side. ಹತ್ತು ಪ್ಯಾಲೇಸ್ ಹತ್ತು Turn left. Then you will ಮೇರೆ arrive at ಪೊಕ್ಕಡೆ your ಪೊಕ್ಕಡೆ destination. ಅನ್ಕೊಂಡು ಪ್ಯಾಲೇಸ್ ಪ್ಯಾಲೇಸ್ ತೂತ ಅಸಾಯಿ ಹಾಟ್ಸ್ ಕರ್ನಾಟಕ ಫಸ್ಟ್ ಗವರ್ನರ್ ಇವರೇ. ಅಲ್ಲಿ ಮುಂದೆ ನೋಡಿ ರೈಟ್ ಸೈಡ್ ಅಲ್ಲಿ ಆನೆ ಮೇಲೆ ಅಂಬಾರಿ ಇದೆಯಲ್ಲ, ಇದು ಡೆಮೋ. ಇದೇ ತರದ್ 750 kg ಬಂಗಾರದ ಅಂಬಾರಿ ಇದೆ. ಅದು ಮಹಾರಾಜರ ಹ್ಯಾಂಡ್ ಓವರ್ ಅಲ್ಲಿ ಇರುತ್ತೆ. ಇಯರ್ಲಿ ಒನ್ ಟೈಮ್ ದಸರಾದಲ್ಲಿ ಸ್ಟ್ರೈಟ್ ಹೋಗಿ ದಸರಾದಲ್ಲಿ ದರ್ಬಾರಲ್ಲಿಟ್ಟು ಪೂಜೆ ಮಾಡ್ತಾರೆ. ಪೂಜೆ ಮಾಡಿ ಮೆರವಣಿಗೆ ಮಾಡ್ತಾರೆ. ದಸರಾಗ ಮೇನ್ ಅಟ್ರಾಕ್ಷನ್ ಅಂಬಾರಿನೇ. 750 kg ಬಂಗಾರ. ಏನ ಹ್ಯಾಂಡಿಕ್ರಾಫ್ಟ್ ಬೊಕ್ಕ ಸ್ಯಾಂಡಲ್ವುಡ್ ಫ್ಯಾಕ್ಟ್ರಿಗೆ ಬರ್ತಾ ನೋಡಿ ಮೇಡಮ್, ಗೌರ್ಮೆಂಟ್ ಆಫ್ ಇಂಡಿಯಾ ಸರ್ಕಾರದ್ದು ಎಲ್ಲ ಇದೇನೆ ಕಾರ್ವಿಂಗ್ ಮಾಡೋದು ಸರ್. ಎಕ್ಸ್ಪೋರ್ಟ್ ಆಗುತ್ತೆ ಔಟ್ ಆಫ್ ಕಂಟ್ರಿ, ಔಟ್ ಆಫ್ ಸ್ಟೇಟ್ಗೆಲ್ಲ ಹೋಗುತ್ತೆ. ಇದು ಒರಿಜಿನಲ್ ಸೀಸಮ್ಮು ರೋಸ್ ಉಂಟು ಕಟ್ ಮಾಡಿ ಫಿಕ್ಸ್ ಮಾಡಿರೋದು. ಇದೆಲ್ಲ ಕಲರ್ ಉಂಟು. ವೈಟ್ ಮಾತ್ರ ಪ್ಲಾಸ್ಟಿಕ್. ಈ ಗ್ಲಾಸ್ ಅಲ್ಲಿ ಇಟ್ಟಿರೋದೆಲ್ಲ ನಿಮ್ಗೆ ಶ್ರೀಗಂಧದ್ದೆ. ಒಳಗಡೆ ಕಾರ್ಖಾನೆ ಇದೆ, ನೋಡಬಹುದು. ಈಗ ಏನಾದ್ರು ಪರ್ಚೇಸ್ ಮಾಡೋದು ನಿಮ್ಗೆ ಇಷ್ಟ. ಗಂಧದ ಸೋಪು, ಅಗರಬತ್ತಿ, ಆ ಎಲ್ಲ ಆರ್ಟಿಕಲ್ಸ್ ಎಲ್ಲ ಸಿಗುತ್ತೆ. ಒಳಗಡೆ ಹೋಗಿ ಫ್ಯಾಕ್ಟ್ರಿ ಒಳಗಡೆ ಮೇಡಮ್ ಅವ್ರ ಜೊತೆ ಹೋಗಿ ತೋರಿಸ್ತಾರೆ. ಸಾರಿ ಶಾಪ್ ಬತ್ತ ಎಂಕ್ಲ ಅಲ್ಪ ಅಗರ್ಬತ್ತಿ ಬೊಕ್ಕ ಏನಾಗೈತೋ ನೀವು ಏನೊಂಜಿ ಸ್ಯಾಂಡಲ್ ಸ್ಟಿಕ್ಸ್ಗೆ ತೊಂಡ ಪಿರ ಸಾರಿ ತೂವರೆ ಪೋಯ ಮೈಸೂರು ಸಿಲ್ಕ್ ಸಾರಿ ಎಡ್ಡೆ ಇತ್ತಂಡು 7,000 6,000 ಪೂರ ಇತ್ತು. ನಾಂಡ ಬಾರ್ಡರ್ ಅತ್ತೆ ನಾನು ಬಿನ್ ಪಲ್ಲುಡು ಡ್ಯಾಮೇಜ್ ಅದ ಶೋಕಿತ್ತಂದು ಬೆತ್ತುಲೆ ಕೋರಸ್ ಕೊರೊಂದಿಲ್ಲ ಅಂಚ ಗೆತೋನಿಜ್ಜಿ ಎಲ್ಲ ಮಿನಿ ತೋಡು ಹೊಲ್ತ ಆಂಡಲ್ಲ ಗೆತೋನ್ಗ ಅಂತ ಅಂಚಿರುತ್ತೆ. ಪ್ಯಾಲೇಸ್ ದಾಡೆ ಬತ್ತ ಲೈಟ್ ಶೋ ಉಂಡುಗೆ ಅಂಚ ಎಲ್ಲಿಯ ದೇವಸ್ಥಾನ ಉಂಡು.
ಒಂದು ಎಂಟ್ರೆನ್ಸ್ ಇರಿ ಓಲ್ಡ್ ಕಾಯಿನ್ಸ್ ಉಂಡು ಅಮ್ಮಗೆ ಬೋಡಿ ತಮಗೆ ಥ್ಯಾಂಕ್ ಯು ಇವಾಗ 120ಗೆ ಸಾಯಿಗಿಜ್ಜಿ ಟಿಕೆಟ್ ಎಂಟು ಒಳ್ಳೆ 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 ఏం చెప్పేన్ ಓಹ್ ಹೊಡೆ ಪುಂಡಿ ಪ್ಯಾಲೇಸ್ ಎಲ್ಲ ಕಾಂಡೆಲ್ಲ ಬರ್ರೆ ಉಂಟು ಲೈಟ್ ಶೋ ಒಂದುಂಡು ಚಳಿ ಉಂಡು ಆ್ಯಕ್ಚುಲಿ ಎಂಕಲ್ ಪ್ರಿಪೇರ್ ಆಯ್ತು ಜಿಂಕ್ಲೆ ಗೊತ್ತಿಜ್ಜಂಡು ಸಾಯಿಗೆ ಆಲ್ರೆಡಿ ಕೋಲ್ಡ್ ಉಂಡು ಆಗೊಂದು ಚಳಿ ಕಮ್ಮಿ ಚಿಂದಲ್ಲಿ ಆಗಿತ್ತೆ ಮಾಮಿನ ಪಲ್ಲು ಮಂಡೆಗೆ ಪಡ್ಕೋಡು ಕೊಲ್ಲು ನಾವು The grateful royal mother sent the glad message to Mari thoroughly fell upon. The bully chieftain fell, cried, "Oh, please, spare my life." Hangs at his town's gate. If there be a challenger who dares. Oh, the town crier's message singed the sinews of Ranadhira, made them taut. He arrived in disguise at the town gate of Tiruchinappalli and pulled down the offending garment. The challenge taken, the match ensued. Navakooti Narayana, Apratima Veera, Dakshina Chakravarti Chitta Devaraja Bahukara.